ಬರಿ ಪನೋಡು ಹಾಯ್. ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರ್ ಮಾತೆರ್ಲ ಸೌಖ್ಯಲ್ಲಾರ್ ಪಂದ್ ಎನ್ನುವ. ಬೊಕ ಎಂಕುಲು ಇನಿ ಕಿಚನ್ ಡುಲ್ಲ ತೋಜುನತೆ ಪೂರ ಬಿಟ್ಕು ಬಿಜಾರ್ಲು ಪೂರ ಎಂಕಲ್ನ ಕಿಚನ್ ಎಲ್ಲಿಯ ಅಂಚ ಪೂರ ಮೂಲೆ ರಾಸಿ ಪಾಡ್ದ ಎಂಕುಲು. ಬೊಕ ದಾದೆ ಗೊತ್ತುಂಡೆ, ನಮ್ಮ ಮಗನ ವಿಡಿಯೋ ಮಲ್ಪುಗ ಬಲ ಪಂದ್ ಲೆತ್ತನೇಕ್ ಬತ್ತಿಜೆ. ಸಕ್ಕರೆ ಕೊರ್ಪೆ ಬಲವನ್ನೇಕ್ ಪಾರ್ ಬತ್ತನು. ಇತ್ತೇತ್ ಸಕ್ಕರೆ ತಿಂದಾರು, ಒಂತೆ ಸಕ್ಕರೆ ತಿಂದದು ಎಡ್ದಕ್ಕೆ ಇತ್ತೆ ಸಕ್ಕರೆಗೋಸ್ಕರ ತುದುನು. ಇಜಿನ ವಿಡಿಯೋ ಬರ್ಪೆದಿಜ ಅದೇ ಅದೇ ಸಕ್ಕರೆಗೋಸ್ಕರ ಇರ್ವ ಇದನ್ನದ ವಿಡಿಯೋಗು. ಏನ ಬಂಡ ಇತ್ತಂಜಿ ಕಳ್ತದೆ ಅಂದ ಸ್ವಲ್ಪ ಇತ್ತೆಲ್ಲ ಅಯ್ಯ ರಾಮಗೆ ಒಂಜಿ ಕಳ್ತದನ ಅಯ್ಯ ರಾಮ ಅಂದ್. ಆಯ್ನ ಕೆಲವು ಬೇಸಲ ಅಯ್ಯ ರಾಮ ಅಂದ್. ನಂಚ ಅಂಚ ಸಕ್ಕರೆಗೋಸ್ಕರ ಡೀಲ್ ಮಲ್ತದ ಬತ್ತನ ತೇರು ಅದೇ ನನ್ನ ಪೋಲೆ ನನ್ನ ಬೊರ್ಚೀರು ಯಾವ ನನ್ನ ಬೊರ್ಚ ಅಂದೆ. ಈ ಬೊರ್ಚಂಕ್ ಬೊರ್ಚಿ ಬೊರ್ಚಂಕ್ ಬೊರ್ಚಿ ಎಂಕ್ ಅನ್ಯಾಯ ಅಲ್ಪ ಅತ್ತ ಬೊರ್ಚಿ ಅನ್ಯಾಯ ಮಲ್ಪ ಎಂಕ್ ಬೊರ್ಚಂಕ್. ಅಪ್ಪಣ್ಣ ಪಲ್ಲೆ ಬೊಕ್ಕ ತಿಕ್ಕುವೆ ಪಲ್ಲೆ ಬೊಕ್ಕ ಬೊಕ್ಕ ತಿಕ್ಕುವೆ ಪಲ್ಲೆ ಬೊಕ್ಕ ಅವು ಬೊರ್ಚಿ ಅವು ಬೊಕ್ಕ ಬೊಕ್ಕ ಕೊರ್ತಾನಿದೆ ಆವ ಪಂಡ ಯಾ ನೀನಿ ಅಂಬೆನವರ ತೀರ್ತು ಬುಡ್ಪೆಜ್ಜಿನ ಕೇನುಜೆ. ಏನ ಪಂಡ ಯಾ ನೀನಿ ಒಂಜಿ ವ್ಯಾಸ್ಲಿನ್ the lip ಜಲ್ ಮಲ್ಪುನ ತೋಜಪ್ಪವೆ. ಒಂದು ಚಲಿಕ್ ಪೂರ ಇಡ್ಡೈತೆ ಲಿಪ್ ಜಲ್ ಎಲ್ಲ. ಬೊಕ್ಕ ಪಿದೆ ಪೋನ ಪೂಜಿದ್ದ ಲಿಪ್ಸ್ಟಿಕ್ ದ ಲೆಕ್ಕಲ ಆಪುಂಡು, ಬೊಕ್ಕ ಲಿಪ್ ಜಲ್ ದ ಲೆಕ್ಕಲ ಆಪುಂಡು ಪಂದ್ ಬಲೆ ಎಂಚ ಮಲ್ಪುಂಡು ಬಲೆ ಅಪ್ಪಂಡ ಯಾನ್ ಲಿಪ್ ಬಾಮ್ ಎಂಚ ಮಲ್ಪುನ್ ಪಂದ್ ತೋಜಪ್ಪವೆ ನಿಕ್ಲೆಗ್. ಎಂತ ನನ್ನ ಚಲಿಲ ಬರ್ತನತೆ ಬರ್ಸ ಪೋಯಿ ಬೊಕ್ಕ ಚಲಿ ಅತೆ ಬರ್ಪುನು. ಐಕ್ ಬೋಡ್ತನ ವ್ಯಾಸ್ಲಿನ್ ಒಂಜಿ ಒಂಜಿ ಲಿಪ್ಸ್ಟಿಕ್ ಒಂದು ಸಜಪದತೆ ಒಂದು ಲಗಡಿ ದೆತ್ತಿನ ಲಿಪ್ಸ್ಟಿಕ್ ಐನೆ ಯೂಸ್ ಮಲ್ತೊಂದುಲ್ಲೆ ದಾಯ ವೇಸ್ಟ್ ಮಲ್ಪುನ್ ಪಂದ್ ತೂಕ ನಮ್ಮ ಎಂಚ ಮಲ್ಪುನ್ ಪಂದ್ ತೂಕ. ಬಲೆ ತೋಜಪಾವೆ. ಇತ್ತೆ ಒಗ್ಗರಣೆ ಕೊರ್ಪುನ ಚಮಚ ದೆತ್ತೊನೊಡು. ಐಕ್ ವ್ಯಾಸ್ಲಿನ್ ಪಾಡೊಂದುಲ್ಲೆ. ಯಾನ್ 5 ರೂಪಾಯಿದ ವ್ಯಾಸ್ಲಿನ್ ದೆತ್ತೊಂದುನ. ಐಕ್ ಪೂರ ವ್ಯಾಸ್ಲಿನ್ ಪಾಡ್ಯೆ ಯಾನ್. ಬೊಕ್ಕ ಗ್ಯಾಸ್ ಸ್ಲೋ ದೀವೊಡು. ಖಾಲಿ ಚಮಚ ಬೆಚ್ಚ ಆಪುನಾತ್ ದೀಂಡ ಉಂಡು ಪಂಡ ನೀರು ಆಪುಂಡು ಅವು ವ್ಯಾಸ್ಲಿನ್ ನೀರು ಆಪುಂಡು ಬೆಚ್ಚೋನ ಬೆಚ್ಚ ಆನಗನೆ. ಬೊಕ್ಕ ಐಕ್ ನಮ್ಮ ಲಿಪ್ಸ್ಟಿಕ್ ಕಟ್ ಮಲ್ದಿನ ಪಾಡ್ದ್ ಬುಡೊಡು. ನಮಡ ಓ ಲಿಪ್ಸ್ಟಿಕ್ ಉಂಡುದುಲೆ ಐನೆ ಪಾಡ್ದ್ ಬುಡೊಡು. ಪಾಡ್ದ್ ಮಿಕ್ಸ್ ಮಲ್ತಂದಾಂಡ್. ಬೊಕ್ಕ ಏನ ಪಂಡ ಹೆಚ್ಚ ಕೊದ್ಯೋಡು ಪತ್ತೊಡು ನೆಕ್ಕ್ ಇಜ್ಜಿ ದಾಲ ಖಾಲಿ ಬೆಚ್ಚ ಆಂಡ ಉಂಡು. ಬೊಕ್ಕ ಏನ ಪಂಡ ಹೆಚ್ಚ ಗ್ಯಾಸ್ ದಿಯರ ಪೋಚಿ ಪುಗೆ ಪತ್ತ ಪುಗೆ ಬತ್ಲೆಕ ಆಪುಂಡು. ಬೊಕ್ಕ ಬರಿಟ್ ದೀಂಡ ಗ್ಯಾಸ್ ಬರಿಟ್ ದೀಂಡ ಅವು ಅಡೆಗೆ ಗಟ್ಟಿ ಆಪುಂಡು. ಅವು ಟೆನ್ಷನ್ ಇಜ್ಜಿ. ಒಂಚೂರು ಅಲ್ಪನೆ ಪತ್ತದು ಅಲ್ಲ. ಎಂಚ ಯಾನ್ ಎಂಚ ಮಲ್ತೊಂದುಲ್ಲೆ ಅಂಚನೆ ಮಲ್ತಂಡ ಯಾವು. ಬೊಕ್ಕ ದೆತ್ತುದು ಬರಿಕ್ ದೀದ್ ಬುಡಿ ತುಲಿತೆ ಯಾನ್ ಬರಿಕ್ ದೀದ್ ಬುಡಿಯೆ. ಇತ್ತೆ ಒಂತೆ ಪೊರ್ತಾನಗ ತೊಜಪಾವೆ ನಿಕ್ಲೆಗ್ ಅವು ಗಟ್ಟಿ ಆದಿಪ್ಪುಂಡು. ಇತ್ತೆ ಮಲ್ತೆ ಅತ್ತೆ ಎಲ್ಲ ಇಂಚ ಆಂಡ್ ಗಟ್ಟಿ ಆಂಡ್ ತೋಜುನತೆ. ಲಿಂಬೋಗಲ ಪಾಡ್ದ ಚಪ್ಪವೆ. ಇರೆಗ್ಲ ಪಾಡ್ವೆ ಕುಚ್ಚಿ ತುಲೆ. ಜಾಸ್ತಿ ಗೊತ್ತಲ್ಲ ಅಪ್ಜಿ ಲಿಪ್ಸ್ಟಿಕ್ ದ ಲೆಕ್ಕ ನಿಮ್ಮ ಪುಡವನೇಕಲ ಆಪುಂಡು, ನಿಮ್ಮ ಪುಡವನೇಕಲ ಆಪುಂಡು. ಎಡ್ಡೆ ಆಪುಂಡು ಮಾತ್ರ. ಇತ್ತೆ ನನ್ನ ಚಳಿ ಇತ್ತ ಟೈಮ್ ಅತ್ತೆ ನಿಕುಲ್ಲವರ ಮಲ್ಪ್ಲೆ ಟ್ರೈ. ಎಣ್ಣೆಕ್ಕಿತ್ತೆ ವ್ಯಾಸ್ಲಿಂದ ಕುಪ್ಪಿಗೆ ಜಿಂಜವೆ ಬೇತೆ ಏನ ಬಾಟ್ಲ್ ಇಜ್ಜ ಇಕ್ ಇದುಲೆ. ಬಾಬಾ ಇನ್ನು ಸ್ಪೂನ್ ಮಲ್ಲ ಅಂಡ್ ಮಾತ್ರ ಅಂಚ. ಉಂಡು ಅಂಚ ಮಲ್ಪರ ಅಂಚ ಮಲ್ಪರ ಈ ಪಾತಿರ್ಲಿ ಉಗ್ಗೊಂಡರಗೆ ಉಂಡಾರ ಉಂಡಾರ ತೋಜುನತೆ ಉಂದು ಸರಿ ಉಂಟ್ಲೆ ತಿರ್ತು ಕುಚ್ಚಿ ಸೋಫಾ ಕುಚ್ಚಿ ಅಂತ ನೆಟ್ ಕ್ಲಿಯರ್ ತೋಜುಂಡು ನಿಕ್ಲೆಗ್ ಚಮಚೋಡೆ ಒಂದು ಉಂದೆನ್ ಪೂರನ ಒಂದು ನಿಮಿಷ ನೆಟ್ ಗೊತ್ತಾಪುಂಡು ತುಲೆ ಕಲ್ಲರ್ ಎನ್ನ ಬಿಮ್ಮಗುಲ ಪಾಡ್ದೆ ಗೊತ್ತಾಪುಂಡತೆ ಆ ಚಮಚೋಡ ಆಪುಜಿ ನೆಟ್ ಐಕೆ ನೆಟ್ಟೆದೆತ್ತು ಮತ್ತೊಂದಿಲ್ಲ ನಿಕುಲ್ಲ ಮಲ್ಪ್ಲೆ ನನ್ನ ಚಲಿತ ಟೈಮ್ ಲಿಪ್ಸ್ಟಿಕ್ ಪೂರ ಪಾಡ್ನೆ ಇರ್ತು ಇಂಚ ಮಲ್ತದ್ದು ನಮ್ಮ ಪಾಂಡ ಬಿಮ್ಮಲ ಉಂಗುಜಿ ಬೊಕ್ಕ ಎಡ್ಡೆಲ ಇಪ್ಪುಂಡು ಎಡ್ಡೆಲ ಹಾಪುಂಡು ಬಿಮ್ಮಲ ಒಂದು ಏನ ಪನ್ಪೇರು ಪುಡಾವುಜಿ ಬಿಮ್ಮಲ ಪುಡಾರ ಪೋಪುಜಿ ಇಪ್ಪುಂಡು ಅಂಚೆನೆ ತುಲೆ ಗೊತ್ತಲ ಆಪುಜಿ ಇಂದು ಲಿಪ್ ಬಾಂಬ ಲಿಪ್ಸ್ಟಿಕ್ ಬಂದು ಎಡ್ಡೆ ಹಾಪುಂಡು ತುಲೆ ನಾಯನ ನಿಕ್ಕು ಪಾಡಿಯೆ ತೋಜುನತೆ ಸಾರಿ ತಿತ್ತು ಮೆಲ್ಲ ಜಪ್ಪೋಡು ತುಲೆ ನಮ್ಮ ಮಗಕ್ಕೆ ಪಾಡ್ತಾ ಜಪ್ಪವೆ ಅಲ್ಲಿ ಎಡ್ಡೆ ಹೆಚ್ಚು ಪಡ್ರ ಅಂದು ಐನಾನಿತ ವರೆಸುವ ಪಾಂಡಲ ಜೋಕ್ಲೆ ಪಾಡ್ರ ಬಂದತೆ ಐಕ್ ಎಡ್ಡೆ ಉಂಡು ನಿಕುಲ್ಲವರ ಟ್ರೈ ಮಲ್ ಎಡ್ಡೆ ಉಂಡು ನಿಕುಲ್ಲವರ ಟ್ರೈ ಮಲ್ಪುಲೆ ಪಲ್ಲೆ ಕಮೆಂಟ್ಸ್ ಮಲ್ತುದು ಟ್ರೈ ಮಲ್ತಿ ಬೊಕ್ಕ ಇಂಚ ಆಪುಂಡು ಪಂದ್ ವಿಡಿಯೋ ಮಲ್ಪುನಾಗ ತೂಲೆ ನಿಕುಲ್ಲ ತೂಕ ಏನ ಇಂಚ ಆಪುಂಡು ಪಂದ್ ಎನ್ನ ಲಿಪ್ ಬಾಮ್ ರೆಡಿ ಚಲಿತ್ತ ಇತ್ತನೆ ರೆಡಿ ಮಲ್ತಿದೀಯೆ ಅವು ಚಲಿ ಮುಟ್ಟ ಒರಿ ಅಂದ್ ನನ್ನ ಡೈಲಿ ಇಂದೇನೆ ಪಾಟ್ ತೂಪೆ ಇಂಚ ಆಪುಂಡು ಪಂದ್ ನಿಕುಲ್ಲ ಟ್ರೈ ಮಲ್ಪಲೆ ಇಂಚ ಆಪುಂಡು ಪಂದ್ ಕಮೆಂಟ್ಸ್ ಮಲ್ತು ಪಲ್ಲೆ ನೆಕ್ಸ್ಟ್ ಇತ್ತೆ ನನ್ನ ನನ್ನ ನೆಕ್ಸ್ಟ್ ತುಲೆ ಎನ್ನ ಮಗನ ಪಾನಿಪುರಿ ತಿನ್ಪುನ ಒರಿಯ ಕುಲೊಂದು ಎಂಚ ತಿನ್ಪೆ ಪಂದ್ ಆಯ್ಗ ಪಾನಿಪುರಿ ತಿಂಟ ಬರ್ಪುಜಿ ಆಯ್ತ ಉಲಾಯ್ದ ಪೂರ ಪೆಜ್ಜಿ ಪೆಜ್ಜಿ ತಿನ್ಪುನು ಮಾತ್ರ ಯಾನ್ ಕೇಂಡೆ ಎಂಚ ತಿನ್ಪುನು ಪಂದ್ ಈಕಲ್ಲ ಎಂಚ ತಿನ್ಪುನು ಪಂದ್ ಉಲಾಯ್ದ ದೆತ್ತ ತಿನ್ಪುನು ಪಂದ್ ಪನ್ನೊಂದುಲ್ಲೆ ಬೊಕ ನಿಕ್ಲೆಗ್ ಉಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ರ ಮದಪೊಡ್ಚಿ ಲೈಕ್ ಕೊರ್ಲೆ ಬೊಕ್ಕ ನಿಕಲ್ನ ಸಪೋರ್ಟ್ ಏಪಲ ಇಪ್ಪಡ್ ಯಾನ್ ಇಡೆಗೆ ಇನ್ನಿತ್ತ ವಿಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ನನ್ನ ತಿಕ್ಕಗ ಹದಿನೆಂಟೋಗು ಬಾಯ್ ಬಾಯ್ ಬಾಯ್.